ತುಲೆ ಡಿಪಾರ್ಚರ್ ಮೀನು ಪತ್ತರ ಸಾಲ್ಮನ್ ಫಿಶ್ ಏತ್ ಮಲ್ಲ ತಿಕ್ಕೊಡುಕ ಇದು ಹೋಗಲ್ಲ ಭಯಂಕರ ಹೋಯ್ತು ಹೋಗಲ್ಲ ಮಾರ ಅರೆ ಹೋದವಲ್ಲ ಸಾಡಿ ಹೊಂದನ ತಾರಿ ರೆಡ್ ಕಡಲ ತಾಕಿಚ್ಚಿ ಒಟ್ಟಾರೆ ಹೋಗುನು ಕಿಂಜ ಪಾಪ ಅಲ್ಲ ದೇರೊಂದು ಬುಡಿರದುಂಡು ಮಲ್ಲ ತಿಕ್ಕೊಡು ನನ ಈ ಪಿರಬಹುದು ಮಲ್ಲ ಕಡಬುಡು ಅವ ಇಂಗು ಮಲ ಪತ್ತರ ಬೈದಿನಿ ಕಿಂಜಾತ್ ಓಕೆ ಓ ಸಾಧಾರಣ ಮಟ್ಟ ಎಂಡ ಆ ಒಂದು ಬತ್ತನೆ ಸೊ ನಮ್ಮ ಮಿತ್ತ ಪತ್ತ ನನ್ನ ಸೀದಾ ಗಾಡಿ ಬಸ್ಸು ಇಲ್ಲ ಬೋದು ಎರಡು ಪ್ಯಾಕ್ ಬಾಟ್ ಹಲೋ ನಮಸ್ಕಾರ ಸಲಾಮಲೈಕುಮ್ ಸತ್ ಶ್ರೀ ಅಕಾಲ್ ದೇವರು ದಿಸ್ ಮಕ್ತ ನಮಸ್ಕಾರ ಮಾತಾಡಿಗ್ಲ ಏರು ಎನ್ನ ಚಾನಲ್ ಕೆನರಾ ಟು ಕೆನರಾ ತೋಂದುಲ ನಿಗಲ ಮಾತಾಡಿಗ್ಲ ಸಂತೋಷನ ಸೊಲಮೇಲು ಇನಿತ್ತ ವಿಡಿಯೋ ಬಾರಿ ಎಕ್ಸೈಟ್ಮೆಂಟ್ ಉಂಟು ಇನಿ ಎಂಕುಲು ಫಿಶಿಂಗ್ ಪೋಂದುಲ್ಲ ನಿಗಲ್ ತುಲೆ ಮೂಲು ಮಿಸ್ಸಾಗ ಸೇಲಿಂಗ್ ಕ್ಲಬ್ ಫಿಶಿಂಗ್ ಈ ಸರಿ ಎಂಚಿನ ಮಂಡ ಶೋರ್ ಫೋದ್ ಫಿಶಿಂಗ್ ಮಲ್ಪುನಾತ್ ಈ ಸರಿ ನಮ್ಮ ಬೋಟ್ ಒಂಜಿ ಚಾರ್ಟರ್ ಮಲ್ಪೋಡು ಒಂಜಿ ಸ್ಪೀಡ್ ಬೋಟ್ ಪೋಡು ಡೀಪ್ ವಾಟರ್ ಪೋದು ಅವ್ಲು ಫಿಶಿಂಗ್ ಮಲ್ಪೋಡು ಅಂತ ಮಾಡಿದೆ ಬಾರಿ ಎಕ್ಸೈಟ್ಮೆಂಟ್ ಉಂಟು ಎಂಕಲ ದೋಸ್ತಿ ರಿಚರ್ಡ್ ಮ್ಯಾನೇಜರ್ ಸಾರ್ ಒಂಜಿ ಪ್ಲಾನ್ ಮಲ್ದೇರು ಎಂಕಲ 4 ಜನ ಪೋಯಿ ಫಸ್ಟ್ ಪೋದು ಒಂಜಿ ಎಂಚ ಆಪುಂಡು ತೂಕ ಅಂತ ಮಾಡಿದೆ ಫಸ್ಟ್ ಟೈಮ್ ಹೋಗ್ಬೋದು ಎಕ್ಸೈಟ್ಮೆಂಟ್ ಏತ್ ಭಯಂಕರ ಉಂಡು ನಮ್ಮ ಒಂಜಿ 4 ಜನ ಟೀಮ್ ಉಂಡು ಬಾರಿ ಒಂಜಿ ಪ್ರೊಫೆಷನಲ್ ಫಿಶರ್ಮ್ಯಾನ್ಸ್ ಉಲ್ಲೇರು ನಮ್ಮ ಒಟ್ಟಿಗೂ ಭಯಂಕರ ಐಕಲ್ ಪಂಡ ಊರುಡು ಪೂರ ಕಂಡಾಟ ಮೀನು ಬರ್ತಿದ್ದಾರೆ ಅಕಲು ಇಂಜಿನಿಯರ್ ಪಸ್ದಿದ್ದಾರೆ ದೇವರೇ ಗೊತ್ತು ಬಟ್ ಆಣಲ್ಲಿ ಎಂತ ಉಂಟು ಬೈದಿರು 4 ಜನ ಯಾಕಲೆ ತೋಜ ಯಾಕಲ್ಡ ಪಾತ್ರಗ ಬಾರಿ ಗಮ್ಮತ್ತುಂಡು ಒಂದು ಓಲೊಂದು ಫನ್ ಪೆನಿಕಲೆಗೆ ಇಫ್ ಯು ಗೈಸ್ ಆರ್ ವಾಂಟೆಡ್ ಟು ಕಮ್ ಅಂಡ್ ಜಾಯಿನ್ whenever you want to plan for a fishing you can google it here mississaugasailingclub.com and you can book you can charter a boat and go by yourself or family or friends can go with 4 people or 6 people so the range dollar amount is $450 to $650 something like that so the best part of this is they have a parking lot here and washrooms here so before getting into the boat you have to make sure that you have everything valuable things and leave it down and then go on to the boat and it takes around 3 to 4 hours it will be on the water very excited so ತೂಕ ಎಂಚಾಪುಡು ಬಾರಿ ಖುಷಿ ಉಂಟು ಗಮ್ಮತ್ಲ ಊರುಡು ಪೂರ ಮೀನು ಕಂಡಾಟ ಬಸದ ಓಡಾಡ್ಬೋದು ಆ್ಯಂಡ್ ಮೂಲ ಎಂಚಾಪುಡು ತೂಕ keep watching Canada to Canada and those who have not subscribed my channel do it and let's go ಒಂದು ಅಕಲೊಂದು ಕಾಂಟ್ರಾಕ್ಟ್ ಒಪ್ಕೊಂಡು ನೀರಿಗೆ ಪೋಪು ನಡೆದುಂಬು ಅಕಲೊಂದು ಕಾಂಟ್ರಾಕ್ಟ್ ಸೈನ್ ಮಾಡ್ಬೋದು ಒಪ್ಕೊಂಡು ಕ್ಯಾಟ ಫಿಶರಿಂಗ್ ಸೊ ಅಕಲ್ನ ಪೂರ ಕಾಂಟ್ರಾಕ್ಟ್ ಉಂಡು ಸೈನ್ ಮಾಡ್ಕೊಂಡು 4 ಜನ ಬುಧರ ಪಾಡಿದಿರು 4 ಜನ ಸೈನ್ ಮಲ್ದ ಇತ್ತ ಪಿದಾಡುವ ಬೋಟ್ ಮೂಲುಂಡು ಗಾಡಿ ಮೂಲುಂಡು ತುಲೆ ಒಂದೇ ಬೋಟ್ ನಮ್ಮ ಪೋಡು ನಮ್ಮ ಕ್ಯಾಪ್ಟನ್ಲ ರೆಡಿ ಇಲ್ಲರು ಸೊ ತೂಕ ಇಂಚಾಪುಂಡು ಮಂದು ನಮ್ಮ ಪೋಡ್ ಇತ್ತ ಬೋಟು ನೀರು ಜಪಡದೇರು ಆಲ್ರೆಡಿ ಇತ್ತ ನನ್ನದು ಪಿದಾಡುವ ಒಂದು 50 ನಿಮಿಷ ಪಿದಾಡುವ ತೂಂದು ಪುಲೆ ಕೆನರಾ ಟು ಕೆನಡಾ ಲೆಟ್ಸ್ ಗೋ ಫಾರ್ ಫಿಶಿಂಗ್ ಎಂಕಲ್ ನಾ ಟೀಮ್ ತುಲೆ ಎಂಕಲ್ ನೆಟ್ ಉಲ್ಲೇರು ಫೈಟರ್ ಮಿಸ್ಟರ್ ಮನೋಜ್ ಉಲ್ಲೇರು ಮನೋಜ್ ಸೂಸಾ ರೋಣಿ ಮೊಂತೇರೋ ಕುಡ್ಲಾಡ್ದು ಪಕ್ಕ ಯಾರನ್ನ ಗುರ್ತೊಂಡ ಇರಗ್ಲ ಮೇರೆ ಮಲ್ಲ ಕ್ಯಾಪ್ಟನ್ ಮಾರ ನಮ್ಮ ಸೊ ವಿ ಹ್ಯಾವ್ ಕ್ಯಾಪ್ಟನ್ ಬಾಬ್ ಹಿಯರ್ ವಿತ್ ಅಸ್ ಆ್ಯಂಡ್ really looking forward to see how excitement it is for fishing with captain our captain fishing ಅದಲ್ಲ ನೀವು ಪಲ್ಲೆ ರಡ್ಡ ಪಾತ್ರಲಿ ಮನೋಜ್ ಇತ್ತೆ ಫಸ್ಟ್ ಪೋಯತಾ ಹೋದ ಇದು ಪಸದರ ಮೀನು ಪಸದರ ಮೀನ್ ಪಸದೆ ಅಂಡ ಇಕರ್ತ ಕೆನಡಾ ಪಸದೆ ಫಸ್ಟ್ ಟೈಮ್ ತುಗ ನಿಕಲ ನಾನು ಟೀಮ್ ಮಲ್ತ ಬೈದಾರೆ ಆರ್ಪಂಡ ಎಡ್ಡೆ ದುಂಬುಪುರ ಬಳ್ಳೆ ಮುಡಿ ಬಳ್ಳೆಡದ ಮೀನು ಪಸ ನಿಕಲು ರಾತ್ರಿ ಬಗೆಲ್ಡು ನಿಂದಿಚ್ಚಿ ಮೀನು ಪತ್ತು ನೋಡಿ ಬಾರಿ ಮೇರ್ ರೋಣಿ ಮಂತರ ಸರ್ ಕುಡ್ಲಾಡು ಓಲು ಬಾಟುಗುಡ್ಡೆ ಓಮಂಜೂರು ಓಕೆ ಮೀನದ ಅದಲ್ಲ ಎಕ್ಸ್ಪೀರಿಯನ್ಸ್ ಉಂಟಾ ಮೀನು ಪತ್ತುನ ತಿನ್ಪುನ ಹಾಂ ಕಡಲಡ ಹತ್ತು ಎಲ್ಲೆಲ್ಲ ತೋಡು ಪುರ ಮೀನು ಬರ್ತದೆ ಎಲ್ಲೆಲ್ಲ ಮೀನು ಮುಂದೆ ಮಲ್ಲ ಮೀನು ಬರ್ತಾರೆ ಸಾಲ್ಮನ್ ಕಡಲಡ ಫಸ್ಟ್ ಟೈಮ್ ಇನ್ ಕ್ಯಾನಡಾ ಎಕ್ಸೈಟ್ಮೆಂಟ್ ಒಂದು ಅಂತ ಉಂಡು ತೂಕ ಐತೆ ಇಲ್ಲ ಬಂದು ಬೈದಾರ ಮೀನು ಪೂರ ಅರಪು ಕಡದಿಯಾರ ಬಂತಾರ ಬಿಡಿದಿರಾ ಮೀನು ಅಂಚದಾಲ ಇಜ್ಜಿ ಇಜ್ಜಾಂಡ ಯಾನ್ ತಿಕ್ಕು ಜಾಂಡ ಮಾರ್ಕೆಟ್ ಬೋದು ಬತ್ತು ಮಾಡೋದು ಮಾರ್ಕೆಟ್ ಅಂಚ ಪ್ಲಾನ್ ಮಾಡ್ದು ಓಲ ಚೈನೀಸ್ ಮಾರ್ಕೆಟ್ ತಿಕ್ಕೊಂಡು ಅವು ಇಂತಲ ಕೋಳಿ ಬಂಡದ ಅಂಚಪುರ ಪ್ಲಾನ್ ಮಾಡ್ದು ಬೈದಾರ ನಮೈತ ರೋಣಿ ಅಮ್ಮ ತಿಕ್ಕುನ ಬಂಡದ ಒಂಜಿ ಬರಸ ಉಂಟು ಮುಕುಲ್ಪುರ ವಿವರ್ಸ್ ಗಿಂಜ ಪಣ್ಪಾರು ತೂಂದು ಪಡ ತೂವಾಡು ಗೊತ್ತಾವಡತೆ ಅಕ್ಲೆ ಗೊತ್ತಾವಡು ಅಕ್ಲೆ ಗೊತ್ತಾಂಡ ಮಾತ್ರ ಅದೇ ಗಮತಾಪುನು ನಮ್ಮ ರಿಚರ್ಡ್ ಮ್ಯಾನೇಜರ್ಸ್ ಪಲ್ಲೆ
ಸರ್ ನಮಸ್ಕಾರ. ಎಂಚ ಇನ್ನಿತ್ತ ಎಕ್ಸೈಟ್ಮೆಂಟ್ ಅದ ಎಕ್ಸ್ಪೀರಿಯನ್ಸ್ ನನ್ನ ಮಾಡ್ಬೋದು. ಹಾ ಮೀನು ಊರು ಬರ ಕನ್ನಡ ಮೀನು ಪತ್ತೋರ್ಗೆ ಇರು ಮೂಡಿ ಬೆಳ್ಳಿ ಅಂಚಿನ ಪುರ ಒಂಜನ ತುದಿ ಹೆಚ್ಚಿಗೆ ಮೀನು ಪತ್ತನಾಗಲ್ಲ ತುಪ್ಪಿ ದೆಂಜಿಲ ಪತ್ತೋರ ದೆಂದಿ ಪತ್ತನ ಬಜ್ಜಿ ಬಂಡ ದೆನ್ನಿ ರಾತ್ರಿ ಒಂದೆಟ್ಟು ಪುರ ಒಂದಕ್ಕೆ ಪುರ ಹೋಗ್ತಾರೆ ರಾತ್ರಿ ಲೈಟಿಗೆ ಪುರ ಹೋಗ್ತಾರೆ ನೀರು ಏತ್ ಪತ್ತುವರೆ ತುಪ್ಪ ಅಂದ್ ತೂಕ ಕ್ಯಾಪ್ಚರ್ ಮಾಡ್ಬೇಕು ಹೌದು ತೂಕ ಮುಗ್ಲಿ ಪುರ ತೋಜಾಗ ಆಲ್ ದ ಬೆಸ್ಟ್. ಸೊ ಇಂಕಲ್ ಬೋಟ್ ಮೂಲ ಉಂಟು ಸರ್ ತುಲೆ ಬಾರಿ ಪುರದ ಬೋಟ್. ದ ನೇಮ್ ಆಫ್ ದ ಬೋಟ್ ಈಸ್ ಸಾಲ್ಮನ್ ಕ್ಯಾಚರ್ ತುಲೆ ಸಾಲ್ಮನ್ ಮೀನ್ದ ಪುದರೆ ಕೊಡ್ತಾರೆ ಈಗ ಬಾರಿ ಒಂಜಿ ಪುರದ ಬೋಟು ಕ್ಯಾಪ್ಟನ್ ಕುಲ್ದಿ ರೈಟ್ ಮನೋಜಸ್ ಆಗಲೇ. ಸೊ ಡಿಪಾರ್ಚರ್ ಕೆನಡಾ ತೊಗೊಂಡು ಪ್ಲೇ ಡಿಪಾರ್ಚರ್ ಮೀನು ಬರ್ತಾರೆ ಸಾಲ್ಮನ್ ಫಿಶ್ ಏತ್ ಮಲ್ಲ ತಿಕ್ಕುಡ್ದುಕ we have Captain Bob here. Maybe he's gonna say a few words about the sailing today for the salmon fishing. So Bob, what do you say about your experience and how this is so exciting? Well, the salmon fishing in Toronto is the less expensive. Correct. Anywhere in the world, you can catch the salmon for a few $100. Go out, charter the boat, and catch yourself salmon. Charter somewhere between 100 to 200 charters a season. Right. And so you're on the right boat. Right. You get a good catch. Is to get everybody gets a fish, one fish per day. Right. This is our team here. This is Ronnie again. Ronnie, namaskara. Namaskara. Manoj, let's go. Nicha, incha boya. ಪಂಡ್ಲೆ ತುಂಬ ಅಲ್ಲ ಫಿಶಿಂಗ್ ಮಾಡ್ತಿದ್ದಾರ ಫಿಶಿಂಗ್ ಪಂಡ ಊರುಡು ಬರವೇ ಕಂಡದ ಒಂದೆಟ್ಟು ಪೋಪುನು ಗಿಂಜ ತುದೆಟ್ಟು ಪೋಪುನು ಇಜ್ಜಿನ ಕಡಲು ಪೋಪುನು ಆಂಡಲ ಚೇಂಜಿ ಬತ್ತು ಅವು ಪಂಡ ಒಂದೇ ಫಸ್ಟ್ ಬರ್ಸವ್ರು ಪಂಡ ಅದಾಗ ಮಾತ್ರ ಬಟ್ ಒಂದು ಮುಲ್ತಾ ಒಂಜಿ ಬಾರಿ ಎಕ್ಸೈಟ್ಮೆಂಟ್ ಎಂಜಿನ ಮಣ್ಣಾಗ ಈ ಬೋಟ್ ನಮ್ಮ ಹ್ಯಾರ್ ಮಾಡ್ಪುಣ ಸೊ ಒಂದು ಪರ್ಟಿಕ್ಯುಲರ್ಲಿ ಎಂಕ್ಲೆಗೆ ಮಾತ್ರ ಸೊ ಬೇತಗ್ಲೆ ಬರ್ರ ಅಪ್ಪುಜಿ ಬೊಕ್ಕ ನನಗೆ ಈನ ಬಣ್ಣಗ ಈನ ಮೀನ್ ತಿಕ್ಕನಲ್ಲ ಅವು ಎಂಕ್ಲೆಗೆ ಶೇರ್ ಮಲ್ಪೋಲಿ ಎಂಕ್ಲೆ ವಿಲ್ಲಗಣ ಹೋಲಿ ಸೊ ಇಂಕ್ಲು ಪೇ ಮಲ್ತು ಬರ್ಪಾದೆ ಅಂಚ ಅದು ನಿಕ್ಲೆಗೆ ಬರ್ರೈತೆ ನನಗೆ ಬರೋಲಿ ಸೊ ದರ್ ಈಸ್ ಲಾಟ್ ಆಫ್ ಫನ್ ಹಿಯರ್ ಸೊ ಆಲ್ ದ ವೇ ಇಂಕ್ಲು ನೀರು ಹೋದಲ್ಲಿ ಇಂಕ್ಲು ತುಲೆ ಅದೇ ಬಿರ ತುಂಡ ನಮ್ಮ ಕೆಲವು ಬಿರ ಎದುರು ಬತ್ತ ಸೊ ನನ್ನ ಬಿರ ಬರ್ಲಜಿ ಎದುರು ಬರ್ಲಜಿ ಇಂದಿನ ಬರ್ಬಿಡಿರಿ ಇಂದಿನ ಬರ್ಬಿಡ ಜೋಕ್ಲೆ ಕಣ ಬರ್ಬಿಡ ಫ್ಯಾಮಿಲಿ ಬರ್ಬಿಡಲ್ಲ ದರ್ ಇಸ್ ನೋ ಇಶ್ಯೂ ಬಿಕಾಸ್ ದೇ ಹ್ಯಾವ್ ಆಲ್ ದಿ safety is concerned here, so they have all the safety requirements has been followed as per the government protocol, so nothing to worry about that. So today weather is also very calm undu dala boka weather la enku barsa arpunu nenniya barsa varondicci anchad fishing onji bari khushi apunu to gatu ondu play Canada keep watching ಹೆಂಗೆ ಮೇಲೆ ಹೋಗಿದೆ ಒಂದು ಫಿಶಿಂಗ್ ರಾಡ್ಸ್ ಐಕ್ ಇನ್ಸ್ಟಾಲ್ ಅದೇ ಬರ್ಪುಣ ಬೋಟ್ ಒಂದು ಆತನು ಸೊ ಎಂಗ್ಲೆ ದಾಲ ಕನವಡು ನಿಂಜಿ ಬನ್ನಗ ನೆಕ್ಸ್ಟ್ ಒಂದು ಮಲ್ಲ ಫಿಶ್ ತಿಕ್ಕನಲ್ಲ ಐಕ್ ಒಂಜಿ ಬಾಸ್ಕೆಟ್ಲ ಕಡಿದ್ರೆ ಮಿತ್ತದ ಅವೇನು ಫುಲ್ ಮಲ್ತು ದೆಪ್ಪರೆ ಮಲ್ಲ ಮೀನ್ ತಿಕ್ಕನ ಸೊ ಒಂದಿತ್ತ ರಾಡ್ ಯೂಸ್ ಮಾಡ್ತೀನಿ ಫಿಶ್ ಮಲ್ಪುವ ಸ್ಪೀಡ್ ಜಾಸ್ತಿ ಮಲ್ದಾರೆ ಕನ್ನಡ ಸ್ಪೀಡ್ ಅಲ್ಲ ಕ್ಯಾಪ್ರ ಮಜಾ ಗಟ್ಟಿ ಬತ್ತು ಬೆಲ್ಟ್ ಮಾಡ್ದಪ್ಪ ಬರ್ಲ ಬೆಲ್ಟ್ ಮಾಡಲಿ ಆಂಡ ಮಾಡ ಸ್ಪೀಡ್ ಹೋಗಿಲ್ಲ ಮಾರ ಸ್ಪೀಡ್ ಹೋಗ್ಕೊಂಡು ಏನಿದೀವಿ ದೇವರ ನಾಮ ಹೋಗಿಲ್ಲ ಮಾರ ಕಡಲು ತಾಜಿಚ್ಚಿ ಒಟ್ಟಾರೆ ಹೋಗ್ನು ಎಂಚಿನ ಸ್ಪೀಡ್ ಬರ್ತೀನಿ ಮಾರ ಮೇರು ಯಾನ ಒಂಜಿ ನಮ್ಮ ಊರ್ದ ಒಂಜಿ ಗಾಡಿದ ಡ್ರೈವರ್ ನೆನಪತ್ತ ಮಾರ ಬೆಂಡ್ ಕುಲ್ದ ಒಂಜಿ ಬೋಯಿನ ಸ್ಪೀಡ್ ಲೈಟ್ GPS ಟ್ರ್ಯಾಕರ್ ಹೈಟ್ ಬೌಂಡ್ರಿ ಗಿಂಡ್ರಿ ಪೂರ ಗೊತ್ತಾಪುನು ಒಡೆಮುಟ್ಟ ಬೋರ್ಡ್ ವಾರ ಇಂಜಿಡ್ ಹಾಕಲು ಮೀನ್ ಬತ್ತೋಡು ಅಂತ ಮಾಡೋದು ಬಾರಿ ಇಂಟ್ರೆಸ್ಟಿಂಗ್ ಉಂಟು ಒಂಜಿ 4 ಕಿಲೋಮೀಟರ್ ಆಣ ಬುಲಾಯಿ ಬೈದ ಕಡಲ್ಡ್ ಅದು ತೂಪಾರತ್ತೆ ನಿಖಿಲ ಪಿರೋಡ್ ದಾಲಜ್ಜಿ ನೀರೇ ಖಾಲಿ ನೀರು ಬೊಕ್ಕ ಎಂಕಲ್ ಒಂದು 4 ಜನ ಬೊಕ್ಕ ಎಂಕಲ್ನ ಕ್ಯಾಪ್ಟನ್ ಅಲ್ಲ ಎಂಕಲ್ನ ಓಡಲ್ಲ ಮಾತ್ರ ಸೊ ಆಯ್ತಾ ಫಿಶಿಂಗ್ ಸ್ಟೇಷನ್ ಮಲ್ ತಂದುಲ್ಲೇರು ಸೊ ನಿಖಲ್ ತೋಂದುಲ್ಲ ರಂಚಿಡ್ ನಿಖಲೆ ತೋಜಾವೆ ರಾಡ್ಸ್ ಒಂದು ಸ್ಟೇಷನ್ ಮಲ್ ಪಂಡ ಈ ಏರಿಯೋಡ್ ಹಾಕಲೆ ಗೊತ್ತಾಪನು ವಾ ಸ್ಟೇಷನ್ ವಾ ಏರಿಯೋಡ್ ಹೋದ್ ಮೀನು ಪತ್ತೋಡು ಅಂದ್ಪಂಡು ಸೊ ಸಾಲ್ಮನ್ ಈ ಏರಿಯೋಡ್ ಸಾಲ್ಮನ್ ಜಾಸ್ತಿ ಉಪ್ಪುಣಿಗೆ ಅಂಚಾದ ಸಾಲ್ಮನ್ದು ಒಂದು ಎಕ್ಸೈಟ್ಮೆಂಟ್ ಬೈದ ತುಕ್ಕ ಐತೆ ನನ್ನ ಹೊರ ಬಡು ಕೊರಿಯಡ ಒಂಜಿ ಗಾಲ ಕೊರಿಯಡ ಗೈಟ್ ಅವೇನು ಪಸದು ನನ್ನ ಮೀನು ಬತ್ತುನೆ ತೋಂದುಪ್ಲೆ ತುಲೆ ಪಿರೋಡದಲ್ಲ ಏತ್ ಒಂಜಿ ಕ್ಲೀನ್ ಒಂಟಾರಿಯೋ ಲೇಕ್ ನಮ್ಮ ಬಾರಿ ಪೊರ್ಲುದ ಪೂರ 4 ಕೋಡಿಟ್ಲ ಏತ್ ಪೊರ್ಲುಂಡು ವೆದರ್ಲ ಬಾರಿ ಶೋಕ್ ಉಂಡು ಅವಳು ಬಾರಿ ಖುಷಿ ಅಂಡು ಚಲೋ ಪತ್ತಕ ಮೀನು ಪತ್ತಕ
ಡೆಪ್ತ್ ಮುಲ್ಪ ಏತ್ ಡೀಪ್ ಉಂಡು ಬಂದು 119 ಫೀಟ್ ಉಂಡು ಈ ಏರಿಯಾ ನಮ್ಮ ಐತೆ ಇತ್ತಿನ ಅಲ್ಪ ಆಯ್ತಾ ಫೀಟ್ ಚೇಂಜ್ ಆಗುಂಡು ಏತ್ ಡೀಪ್ ಉಂಡು ಮಾಡೋದು ಬಾರಿ ಇಂಟ್ರೆಸ್ಟಿಂಗ್ ಆತ ತಿರ್ತಕೊಂಡು ಎಂಚ ಮಾರ್ರೆ ಎಂಚ ಸುತ್ತ ಇರೋಂಡ್ಗೆ ನಿಗಲ ಸೈಡ್ ಬೋಟ್ ತಾನೆ ತಂಗಿದೀನಿ ಮಾರ್ರೆ ಎಂಕುಲ್ ರಾಡಿ ಜನ ಎಲ್ಲ ಕ್ಯಾಪ್ಟರ್ ಎಲ್ಲ ಮಾರಿ ಮಿತ್ತು ಹೋಯ್ತು ನಿಗಲ್ ತಾನೆ ತಂಗಿದೀನಿ ಆತ ತಿರ್ತು ಹೋಗುಂಡು ನಿಕ್ಲು ರಾಡಿ ಜನ ಆಗುರಲ್ಲ ಅಂಚನ ಒಂಜಿ ಮೂಲೊಂಜಿ ಬಲ್ಲ್ ಕಾಡ್ದ ದೇಪಣ್ಣನ ಇತ್ತಾರ ಒಂಜಿ ನಮ್ಮ ಫಿಶಿಂಗ್ ರಾಡ್ಸ್ ಪೂರ ಸ್ಟೇಷನ್ ಮಲ್ಪುವರಿಗೆ ಸೊ ಅಂಚಾರ ಪೂರ ಈ ಫಿಶಿಂಗ್ ರಾಡ್ಸ್ ಪೂರ ಸ್ಟೇಷನ್ ಮಲ್ಪೊಡ್ಡ ಅವೇನ್ ಹೋಲ್ಡ್ ಮಲ್ಪೊಡ ಈ ಗಾಲನು ಸ್ಟೇಷನ್ ಮಲ್ಪುಂಡು ತುಲೆ ಎಂಚ ಮಲ್ಪೊಡು ಫಸ್ಟ್ ಗಾಲ ಪಾಸದು ಅವೇನಂತ ರೆಡಿ ಮಲ್ತ ತಿರ್ಗಾ ಒಂದಿಲ್ಲ ಕ್ಯಾಪ್ಟನ್ ನಮ್ಮ ತಿರ್ಗಾದು ದಕ್ಕುವೇರ ಅಂತ ಒಯ್ತೇರು ಮಲ್ಪರು ಮಾತ್ರ ಪೂರ ಭಾರಿ ಟ್ರಿಕ್ಸ್ ಉಂಡಿ ಅಲ್ಲೇ ಪೂರ ಗೊತ್ತಾಪನ ಹತ್ತವು ಅಲ್ಲೇ ಖಾಲಿ ಮೀನು ಬತ್ತ ನನಗೆ ಗೊತ್ತು ಅಲ್ಲ ಐಕ್ ಇದು ಬಾಡಿಯರು ಫೀಡ್ ಬಾಡಿಯರು ಗಾಲ ಬಾಡಿಯರು ಇದು ದ ಹುಕ್ ಕ್ಯಾಪ್ ಒಂದುಲೆ ಒಂದು ಸದರ ಮೀನಲೆಕ್ಕ ದೊಜ್ಜ ಒಂದು ರಿಫ್ಲೆಕ್ಟರ್ ಅಂಚ ಫ್ಲಾಶ್ ಹಾಪುದಿಲ್ಲ ಐಕ್ ದಾಲ ಬಾಡ್ರಿ ಸೀದಾ ಊರುಡಂಡ ಪೂರ ನಕ್ಕೂರು ಪೂರ ಬಾಡೋಡು ಹಾಪುಡು ಮುಂದೆ ದಾಲ ಬಾಡೋಡು ಇತ್ತಲೆ ಕಾಲ್ ಮನೆಗೆ ದಾಲ ಬಡಿಸಿ ಕ್ಲೀನ್ ಫಿಶ್ ಮುಕ್ಕಲು ಪೂರ ಮಂಗಿ ಮಲ್ಪಡ ಒಂಜಿ ಲೈನ್ ಬಾಡಿಯರ ಈ ಲೈನ್ ದಕ್ಕದು ಇತ್ತವನ್ನ ಸ್ಟೇಷನ್ ಮಲ್ತದು ಇಂಚ ಈ ಹುಕ್ಕುಡು ಬಾಡೋದು ದೀಪಿತ್ತಲೆ ಆಮೇಲೆ ಲಾಸ್ಟ್ ಟೈಮ್ಗೆಲ್ಲ ಒಂದೇ ನಾ ಒಂಜಿ ಸ್ಟೇಷನ್ ಆಂಡು ಒಂಜಿ ಗಾಲದ ಸ್ಟೇಷನ್ ಆಂಡು ಏನಂತ ನೀರು ಬಿಡ್ತಾರೆ ಗಾಲ ನೀರುಂಡು ಸೊ ಮೂಲವೇ ನಾವೆಂತ ಕಟ್ಟಿ ಹೊಡಿತು ಸ್ಟೇಷನ್ ಆಂಡು ಅಲ್ಲ ನೀರು ದಕ್ಕದ ಅವು ಇತ್ತ ಫ್ಲೋಟ ಒಂದು ಉಪ್ಪುಂಡು ಅವು ನೀರು ಕ್ಯಾಚ್ ಮಾಡ್ತದ್ದು ವೈಪುನಾಗ ಆಯ್ತಾ ಪ್ರೆಷರಿಗೆ ಅವು ತಿರ್ತು ಹೋಗೋಣ ಅವನಿಗೆ ಡೌಟ್ ತುಕ ಇಂಚಾಬಿಡುದು ನೀನು ಪತ್ತನ್ನ ಗೊತ್ತಾಗ್ಬಿಡದು ಅವತ್ತಲ್ಲಿ ಅವು ಫ್ಲೋಟ್ ಆಡಿದ್ದಲ್ಲ ಆಯ್ತಾ ಗಾಲ ಎದುರುಡು ಮಸ್ತ್ ಎದುರು ದಕ್ಕದಿರಾರು ಒಂದು ಗಾಲ ಎಂಚೊಂಡು ಭಾರಿ ಶೈನಿಂಗ್ ಉಂಡು ಮಾರೆ ಭಾರಿ ಇಂಕ್ಲ ಆಯ್ತು ಗಾಲ ಆತು ಎಕ್ಸ್ಪೀರಿಯನ್ಸ್ ಇಜ್ಜ ಆಂಡ್ಲ ಹೋದವ ನಿಕ್ಲ ಒಂದು ಗಾಲ ಮಲ್ಲ ಗಾಲ ಪಂಡ ಮೀನು ಮಲ್ಲ ಮಲ್ಲ ಉಪ್ಪುಂಡು ಅಲ್ಲ ಕೆಲವು ಅದಲ್ಲ 10 ಕಿಲೋ 15 ಕಿಲೋದ ಮೀನು ಉಪ್ಪು ಗಾಲಲ್ಲ ಆತೆ ಮಲ್ಲ ಮಲ್ಲ ಉಂಟು ಮುಳ್ಳು ಇರುಪ್ಪು ಭಾರಿ ಕೊಟ್ಟರು ಮಾರೆ ಮತ್ತು ಅವು ಮೀನತ್ತೆ ಗಾಲೆ ನನ್ನ ಮೀನು ಎತ್ತು ಮಲ್ಲ ಬರು ಮಾರ ಈತ ಮಲ್ಲ ಗಾಲಗೆ ಯಾನವ ಎನ್ನು ಸ್ವಾಮಿ ಅದ ಮಲ್ಪುವಾರ ಮಾರ ತುಕ ರೆಡಿ ಆಂಡು ಇತ್ತಾಯ್ತು ಒಂಜಿ ವೆಯ್ಟ್ ಇಂಜಿನ ಸ್ಯಾಟಲೈಟ್ ಇಂಜಿನ ಮಾರ ಅಲ್ಲ ಬುಡಿಯರು ಅಲ್ಲ ಕೊಡೊಂಜಿ ಬುಡಿಯರು ಕಂಪ್ಲೀಟ್ ಆಂಡ್ ಕ್ಯಾಪ್ಟನ್ ಫಂಡರ್ 5 ರಾಡ್ಸ್ this one ಒಂಜಿ ಚೆಕ್ ಮಾಡ್ಬಿಡಿ some fish here ಸಮಥಿಂಗ್ ಫಿಶ್ ಕಾಣೋದಿಲ್ಲ ಮೈಟ್ ಬಿ ಸಮಥಿಂಗ್ ಕಾಣೋದಿಲ್ಲ ದೇಪಣ್ಣ ಒಂಚೂರು ಭಾರಿ ಟೈಟ್ ಆವೊಂದುಂಡು ಚೆಕ್ ಮಾಡ್ಕೋದಿಲ್ಲ ಮೀನು ತಾಗದ ನೈಜ ಪಂಡ ಮಸ್ತ್ ಸ್ಟ್ರಾಂಗ್ ಕಿಂಜಾ ತುಲೆ ಫಸ್ಟ್ ಕ್ಯಾಚ್ ಆಫ್ ದ ಡೇ ತುಲೆ it's a salmon Salmon, welcome to the club, Salmon. We've been waiting for a long time. Tule onji dikkundu devara nettu onji dikkundu tule it's a baby salmon so baby take a salmon. picture we'll let it go baby salmon kinja baby salmon tikkudu baby salmon bari kinja papa alla derundu pudirundu malla tikkodu nana ee pirabodu malla kadabudu ava ingu mala pattara baidin kinja okay ಒಂದೇ ನಮ್ಮ ಪಿರ ಬಿಡಪ್ಪ ಆಸ್ ಕರ್ಟೆಸಿ ದೇವಣ್ಣ ಕಿಂಜ ಸಾಲ್ಮನ್ ಪತ್ತದ ಕೊನರ ಬಲ್ಲಿ ಸೊ ಮಲ್ಲಂಡು ಆತ್ ಕಿಂಜ ಇಜ್ಜಿ ಆಂಡಲ ಪಿರ ಬಿಡ್ಕ ಅದೇ ಮಲ್ಲ ತಿಕ್ಕೊಳದುಕ ಓಕೆ ಲೆಟ್ ಇಟ್ ಗೋ just drop in the water ಯಾನೈತೆ ಬೇಬಿ ಸಾಲ್ಮನ್ ಪಿರ ಬಿಡ್ಪ ನಿಗಲ್ತುಲೆ ಕಿಂಜ ಸಾಲ್ಮನ್ ತಿಕ್ಕಿಡ್ದನ ಆಂಡಲ ನಮ್ಮ ಅವನ್ ಪಿರ ಬಿಡ್ಪ ಮಲ್ಲ ತಿಕ್ಕೊಳದುಕ ಗೋ ತುಲೆ ಈ ಸ್ಯಾಟಲೈಟ್ ಇಡು ಗೊತ್ತಾಗ್ಬಿಡು 120 feet deep 127 feet deep ಇಡು ಮೀನು ಮಲ್ಲ ಮೀನು ಬ್ಲೂ ಕಲರ್ ದ ನಾವು ಮಲ್ಲ ಮೀನು ಉಂಡಿಗೆ ಒಂಜಿ ಕಿಂಜ ಮೂಲೊಂಜಿ ಕಿಂಜ ಉಂಟು ಅಲ್ಲೊಂಜಿ ಕಿಂಜ ಉಂಟು ಸೊ ಎಂಕುಲು ನುತ್ತ 27 ಫೀಟ್ ಉಂಟು ಎಂಕುಲು ಪಾಡ್ದಿನ 100 ಫೀಟ ಸೊ ಒಟ್ಟು ಗೊತ್ತಿಜ್ಜಿ ತೂಕ ದಿಕ್ಕರ್ಲ ಚಾನ್ಸ್ ಉಂಟು ತೂಕ co-pilot ನಮ್ಮಡ ರಿಚರ್ಡ್ ಮ್ಯಾನೇಜರ್ಸ್ ಪಂಡ co-pilot ದ ಲೈಸೆನ್ಸ್ ಉಂಟಾರಡ ಕೋಪಂಡ ಮಂಡೆ ಕ್ಯಾಪ್ ದಿಯೋಡು ಇಜಡ ಗೊತ್ತಾಪಚ್ಚು ಕ್ಯಾಪ್ಟನ್ ಪಂಡ ಆಂಡಲ ಆರೆಗೆ ಬಡ್ಡೆ ಎಕ್ಸ್ಪೀರಿಯನ್ಸ್ ಉಂಟು ಇಂಚ ಬೋಟ್ ಒಂಜಿ ಕೈಟ ಹೋಂದಿಜ್ಜ ನೀರು ಬಕ್ಕಡಿ ಯಾನೆ ಕರೆದಿಜ್ಜಿ ಫೋನ್ ಮಾಡ ತಿರ್ಗವನ ಅಲ್ಲಿ ಸ್ಟೇರಿಂಗ್ ಬರ್ತಾರೆ ಕೈಟ್
ಗೋಜಿಗೆ ಒಂದು 2 ಕ್ವಶನ್ ಕೇಂದ್ರ ಗೋಜಿ ಎಂಚಿನ ಕೇಂದ್ರ ಎಂಚ ಒಂದುಂಡು ರಿಚ್ಚ ಹೋಗುന്നുണ്ട് മെല്ലെ മെല്ലെ ಒಂದು ಎಂಚ ಕೊರ್ಕೊಂಡು ಲೀಟರ್ಗೆ ಎತ್ತು ಕೊರ್ಕೊಂಡು ಒಂದು ಕೊರ್ಪುಂಡ ಹತ್ತು ಅಂಕುಲೆ ಕೊರೋಡ ಹೊಡೆ ಗೊತ್ತಿದ್ದೆ ಗ್ಯಾಸ್ ಫ್ರೀ ಆತನತ ದಾಲ ಕೊರಿಯರ ಕೈಟ್ ಬರ್ತದೆ ಅದು ಅದರದ ಏ ಮೀನು ಪತ್ರ ಬುಡೋಚಿ ಮಾತ್ರ ಹಾ ಅಂಚೆ ಬಿಡಿಯರು ಹೊರೊಂದುಂಡು ಅಂದು ತಿಕ್ಕೊಂಡು small one very small one hey baby Disconnected. Okay, then you have to on. ఇచ్చవరకులు కుక్కదాల ఉందా ననదాల ఉందా ఉలయి ఎక్కడ నుంచి గింజ పత్తుంది ఇస్తున్నా వరందుండు ఆజీ గింజ పాప ಎಲ್ಲ ಮುತ್ತಾಲೆಕ್ಕ right exactly correct పండ్లే కాతం తుక ಬೇಬಿ ಸಾಲ್ ಬೇದೆ ಕೊಡೊಂಜಿ ಬೇಬಿ ಸಾಲ್ ಲೈ ಒಂದು ಬೇಬಿ ಸಾಲ್ ಏನು ಅಲ್ಪ ಕಟ್ ಕಟ್ಟು ಕಟ್ ಕರಾಗ್ತದೆ ಬ್ಯಾಂಡ್ ಗುರು ಮೆಲ್ಲ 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 ಪ್ಲೇಯರ್ ಲಾಗತ್ ಪ್ಲೇಯರ್ ಕಟ್ ರಾವು ನೋಡಿ ಜಮುಲು ಬಾಯ್ ಸಾಲ್ಮನ್ ಬೇಬಿ ಸಾಲ್ಮನ್ ಓ ಪಾಟ್ ಫೈಟರ್ ಪ್ಲೇನ್ ಕೊಂಡು ಸ್ಟೇಜ್ ಮುಟ್ಟ ಬೈದು ನಾನು ಮತ್ತೆ ಪಿರ ಬಿದಾಡ್ನ ಒಂಜಿ ಸಿಚುವೇಶನ್ ಬೈದನೆ ಮೂಲ ಒಯ್ತಂದುಲ್ಲೇರ್ ಬಾರಿ ಕಂಡವಾಡ ಟೈಟ್ ಒಯ್ತಂದುಲ್ಲೇರ್ ಇಚ್ಚೆ ದಾದಾಲ ಉಂಡ ಸಾಲ್ಮನ್ ತುಲೆ ಒಂದು ಬಿಡೊಚ್ಚಿ ಒಂದು ಬಾರಿ ಇಟ್ಟುಂಡು ಒಂದು ಸಾಲ್ಮನ್ ತುಲೆ ಮೂಲ ನೇಲೊಂದುಂಡು ಮಲ್ಲ ಸಾಲ್ಮನ್ ತೆಗೆದು ಒಂಜಿ ಬಾರಿ ಖುಷಿ ಆಗ್ಬಿಟ್ಟು ತೋರೆ ಜಸ್ಟ್ ಫಾರ್ ಮೆಮರಿ ಮೆಮರಿ ಎಂಗ್ಲಿಗೆ ಒಂಜಿ ಬಾರಿ ಖುಷಿ ಆತುಂಡು ನಮ್ಮ ಫಿಶಿಂಗ್ ಲಾಗ್ ಇಡೇಗೆ ಎಂಡ ಒಂದುಂಡು ಸೊ ನಿಕುಲ್ ಪೂರ ತೂಯರ್ ಏತ್ ಎಕ್ಸೈಟ್ಮೆಂಟ್ ಆಪುಂಡು ಏತ್ ಗಮದ ಆಪುಂಡು ಬೋಟ್ ಇರ್ಬೋದು ಫಿಶ್ ಮಾಲ್ಪುಂಡು ಮಣ್ಣಾಗ ಬರಿ ಖುಷಿ ಆಪುಂಡು ಏರ್ ಮೂಲ ಮಿಸ್ಸಿಸಾಗ ನೆಟೆ ಓಲ ಉಲ್ಲೇರ್ಡ ಯು ಕ್ಯಾನ್ ಟ್ರೈ ಆಲ್ಸೋ ದಿಸ್ ಎಂಕಲ್ನ ಕ್ಯಾಪ್ಟನ್ ಕಾಲ್ ಮಲ್ಪಲೆ ಅಕಲ ನಂಬರ್ ಲ್ಯಾಂಪ್ ಪಾಡುವೆ ಇನ್ಫಾರ್ಮೇಷನ್ ಪಾಡುವೆ ನಿಕುಲಾರೆ ಕಾಲ್ ಮಲ್ದು ಬುಕ್ ಮಲ್ಪೊಲಿ ಸೊ ಯು ಕ್ಯಾನ್ ಆಲ್ಸೋ ಕ್ಯಾನ್ ಕಮ್ ಆ್ಯಂಡ್ ಟ್ರೈ ಫಾರ್ ದ ಬೋಟ್ ಫಿಶಿಂಗ್ ಇಟ್ಸ್ ವೆರಿ ಎಕ್ಸೈಟಿಂಗ್ ಬಾರಿ ಖುಷಿ ಆಪುಂಡು ಸೊ ನಿಕಲ್ ಮಾತಾಡಿಗ ತೂಯಿನಾಗಲೇ ಪೂರ ಥ್ಯಾಂಕ್ ಯು ಸೋ ಮಚ್ ಪನ್ಪೆ ಅಂಚನೆ ಎನ್ನ ವಿಡಿಯೋಸ್ ತೂಂದು ಪ್ಲೇ ಕೆನಡಾ ಏರ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಆ್ಯಂಡ್ thank you so much for watching and see you bye until we meet again. Have a wonderful day. Thank you.